ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಎಂಚೆಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರ್ ಪಂದ್ಯನ್ನುವೆ ಯಾನ ದೊಡ್ಡನೆಲ್ಲ ಬೈದೆ ಅಲ್ಲೇ ಮೂಲು ಸ್ಪೆಷಲ್ ಜನ ಬೈದೀನಿ ನಾನು ಲೆತ್ತೊಂಬೊರೆ ಬೈದೀನಿಗೆ ಓಕೆ ಎಂಕುಲ್ ಪಿದೇ ಪೋಂದಿಲ್ಲ ರಿಕ್ಷಾಲ ಬತ್ತಂಡು ಮೂಲ ಅಮ್ಮ ಅಮ್ಮ ದೊಡ್ಡ ಮೂಲ್ಕುಲು ಒಂದೇರು ಎಂಕುಲ್ ಇತ್ತೆ ಕಟೀಲ್ ಪೋಂದಿಲ್ಲ ಅಂಚದ ಬೇಗ ಬೇಗ ಅರ್ಜೆಂಟ್ ಅವನುಂಡು ಇಲ್ಲ ಬತ್ತದು ಒಂತೆ ಜೆತ್ತದು ಇತ್ತೆ ಕೂಡ ಲಕ್ಯ ಏತ್ ಗಂಟೆ ಅಣ್ಣ 6 ಗಂಟೆ ಅವನು ಬತ್ತನತೆ ಸೊ ಅಲ್ಲೇ ಮೂಲು ನಮ್ಮನೆ ಇಲ್ಲದ ತೀರ್ಥೊಂಜಿ ಕೆದು ಉಂಡತೆ ಅಲ್ಪ ಒಂಚೂರು ಲೈಕ್ ಟೈಮ್ ಸ್ಪೆಂಡ್ ಮಲ್ಪಗಂದು ಬತ್ತೆ ಅನ್ನ ಬೊಕ್ಕ ಇನಿ ಜಾಸ್ತಿ ಎಂಕ್ಲೆ ತಿರ್ಗರೇಜಿ ಪ್ಲ್ಯಾನ್ಸ್ ಇತ್ತುಂಡು ಕಟೀಲು ಪೋದು ಬೊಕ್ಕ ಅಲ್ತಿರ್ದು ಕೊಡ್ಲಾ ಮಿನಿ ಪೋಕ ಬಟ್ ದೊಂಬು ಈತಿತ್ತನ್ ಬೆಚ್ಚ ಈತಿತ್ತನ್ ಪನ್ನಾಗ ನಿಂಕುಲು ಇಲ್ಲಗೆ ಬಲ್ತೊಂದು ಬತ್ತೀನಿ ಪಿರ ಬಸ್ ಇಟ್ಟು ಕುಲ್ದಿತ್ತ ಟಿಕೆಟ್ಲ ಕುಡ್ಲದಂದು ಗೆತ್ತಿತ್ತ ಬಟ್ ಅದನ್ನ ಎಂಕ್ಲೆ ಗೆಡ್ಡೆ ಫೀಲ್ ಆಯ್ಜಿ ಎಂಕುಲ್ ಜತ್ತದು ರಿಕ್ಷಾ ಪತ್ತದು ಇಲ್ಲ ಬತ್ತ ಬೊಕ್ಕ ಯಾನ್ ಜೆತ್ತೆ ಎಂಕ್ ಮತ್ತಿತ್ತು ಜಿತ್ತೆ ಲಕಿನಿ ಯಾನ್ ಆತು ಮೂಲು ಜೀವ ತಿನ್ನೊಂದುಂಡು ದವ ಬೆಚ್ಚ ಅವನೊಂದು ಮಸ್ತ್ ಎಡ್ತುಲ್ಲೆ ಕೆದು ಈಗಲೇ ಮಸ್ತ್ ಸರ್ತಿ ತೊಚೆ ಪಾತದೆ ಕೆದು ಕೂಡೊಂದು ಸರ್ತಿ ತೂಲೆ ದಯಪಂಡ್ ನೆಟ್ ನೀರು ಜಿಂಜಿದಿತ್ತೆ ಬರ್ಸೋಗು ಮಸ್ತ್ ನೀರು ನರಕಲ್ಲ ಉಂಡು ತೂಲೆ ನೀರು ಜಿಂಜಿದುಂಡು ಮೋರಣಿ ಪೂರ ಬೊಲ್ಲ ಬರ್ಸ ಬತ್ತಿತ್ತನತೆ ಇತ್ತೆ ವೆದರ್ ಪೂರ ಲಾಯ್ಕೊಂಡು ಒಂಚೂರು ದೇ ಏನಕ್ಕೆ ಏನಾಪುಂಡು ನಾಚಿಕೆ ಆಪುಂಡ ಪುಣ್ಣುಲು ಇತ್ಕಿನ್ನ ಚಡ್ಡಿ ಪಾಡೊಂದು ತಿರ್ಗೋರು ಇರೋದನ್ನ ನಾಚಿಕೆ ಆಪನ್ ದೇ ಅರ್ಜುನಕುಲು ನಾಚಿಕೆ ಅನ್ಪರ ಅಲ್ಲಿ ಆತ ಮಂಜಲ್ದಿರೆ ಪರಿಮಳ ಉಂಡು ತುಯ್ಯರೇರು ನೆತ್ತ ಬೇರೆಡು ಮಂಜೋಲ್ ಆಪುಂಡು ಭಾರಿ ಪರಿಮಳದಿರೆ ನೆಟ್ಟು ಗಟ್ಟಿ ಪೂರ ಪತ್ತಾವೇರು ಏನ ಸಪುರ ಆತರೀರು ಅಂದು ಬೊಡಿದಿ ಒಂಜಿ ತಿಂಗಳಿಂಚು ಊರುಡು ಕುಲ್ದೋಲು ದಾದ ಕತೆ ಪಂದು ನಾಡೊಂದು ಬೈದೇರು ಮೋನ ಸಜಪಾಲಿಂಚ ಏನ ಕೆಲ್ಸ ಎಂಕ್ ಮನಸ್ಸಂಡೆ ಮಾತ್ರ ಅನ್ಪುಡು ಎಂಕ್ ಫೋರ್ಸ್ ಮಲ್ಪುಜೆ ಈ ಪೊಕ್ಕಡೆ ಬರ್ಬೋದು ನೋಡ್ಚಾವೆ ಎಂಕ್ ಅವ್ಲ ಚಿಲ್ಲುಂಡು ಯಾನ ಅವ್ಲ ಚಿಲ್ಲುಲ್ಲೆ ಒಂಚೂರು ಕೊಡಂತ ದಿನ ಮುಲ್ ಕುಲ್ಲುಗಂತ ಫೀಲ್ ಅವ ನಾನು ಅವು ಮಾತೆರೆಗ್ಲ ಆಪುಂಡೆ ಬೊಕ್ಕ ಯಾನ್ ಲೊಪ್ಪುನು ದೂರ ಗುಜರಾತಡು ಎನ್ನಡ್ಲ ದೂರ ಉಲ್ಲೇರು ಯಾನ್ ಎಂಕ್ ಅಭ್ಯಾಸೇಜಿ ಅವು ಐಟ್ ಡಿಪೆಂಡ್ ಆಪುಂಡು ಒಂದು ಮನದಾನಿ ಕಾಂಡೆ ಎಂಕುಲು ಕೊರಗಜ್ಜ ದೇವರನ್ನ ದರ್ಶನ ಮಲ್ಪರೆ ಪೋಂದುಲ್ಲ ಕಿನ್ನಿಗೋಳಿಡ್ದು 15 ನಿಮಿಷ ದೂರ ಜಾರಿಗೆ ಕಟ್ಟೆ ಪಂದೊಂಜಿ ಊರುಂಡು ಅವಳು ಕೊರಗಜ್ಜನ ದೇವಸ್ಥಾನ ಉಂಡು ಅಲ್ಪ ಎಂಕುಲು ಯಾಪಲ ಪ್ರತಿ ಸರ್ತಿ ಬತ್ತಿನದ ಪೋಪ ಕೆಲವು ಸರ್ತಿ ಎಂಕ್ಲೆ ಆಪುಜೆರೆ ಪೋರೆ ಅಂಚ ದೂರೋಡು ಕೈ ಮುಗಿದು ಪೋಪನೆ ಮಾತ್ರ ಅರೆ ಕೈ ಮುಗಿಯಂದೆ ಯಾಪಲ ಎಂಕುಲು ಪಿದಾಡ್ದಿನತ್ತು ಕೊರಗಜ್ಜಗ ಫೇವ್ರೇಟ್ ಐನ ಚಕ್ಕುಲಿ ಬೊಕ್ಕ ಬಾಜೆಲ್ಲ ರೇಗ್ ಭಾರಿ ಇಷ್ಟ ಬೊಕ್ಕ ಬೀಡಲಾತೆ ನಮ್ಮರೆಗೆ ಅರ್ಪಣೆ ಮಲ್ತಂಡ ಆರ್ ಮಸ್ತ್ ಸಂತೋಷ ಆಪೇರ್ಗೆ ಅಂಚದಿಪ್ಪು ಎಂಕುಲು ಲಂಚನೆ ಮಲ್ತ ಚಕ್ಕುಲಿ ಬೊಕ್ಕ ಬಾಜೆಲ್ಲ ರೇಗ್ ಪತೊಂದು ಪೋಂದಿತ್ತ ರೇಗ್ ಅವಳು ಕೊರ್ರೆ ನಮ್ಮ ಇತ್ತ ಜಾರಿಗೆ ಕಟ್ಟೆ ಮುಟ್ಟಿಯ ಒಂದು ದ್ವಾರ ಉಂಡತೆ ಕೊರಗಜ್ಜ ದೇವರನ ದೇವಸ್ಥಾನಗೆ ಪೋಪಿನ ಪ್ರತಿ ದೇವಸ್ಥಾನಗೂ ನಮ್ಮ ಪೋನಾಗ ಕಾರ್ ದೆಕ್ಕದು ನೀರು ತಲ್ತದು ಪೋಪಿನಂಚಿ ಕ್ರಮ ಪೋನು ಅಂಚನೆ ಮೂಲ ಇತ್ತಂಟುಲೆ ಕೊಡಿ ಕಾರ್ ಬೊಕ್ಕ ಕಡೆ ಕಾರ್ ಚಂಡಿ ಆವಡ್ ಪನ್ಪಿನಲ ಒಂಜಿ ಪದ್ಧತಿ ಉಂಡು ಅಂಚ ಮಲ್ತದೆ ಉಲಯ ಪೋಡಾಪುಂಡು ನಮಕ್ ಮುಲ್ಪ ತುಲೆ ಬೋರ್ಡ್ ಟೈಮಿಂಗ್ಲ ಪಾಡ್ದೇರು 7 ಗಂಟೆ 7 ಗಂಟೆ ಮುಟ ದೇವಸ್ಥಾನ ಓಪನ್ ಉಪ್ಪುಂಡು ಪಂದ್
ಲಸ್ಸಿದ ಡಬ್ಬೆನ್ ಪತ್ತೊಂದು ಕಕ್ಕೆ ಬಾಜೆಲ ಹಾಪುನ ಅಂದೈಕ ಸೊ ಎಂಕುಲಿತ್ತೆ ಕೊರಗಜ್ಜ ದೇವರನ ದರ್ಶನ ಪುರ ಮಲ್ತ ಐತಕ್ಕಿರ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಪೊಂದುಲ್ಲ ಕಿನ್ನಿಗೊಳ್ಳಿಗೆ ದೇಪಣ ಎಂಕುಲು ಕಾಂಡೇಡಿಂಚಿ ದಾಲ ತಿಂತುಜ ಇತ್ತೆ ಗಂಟೆ ಒಂದು ಬತ್ತನ್ ಪತ್ತೊಂಚಾರೆ ಇಟ ಒಂಜಿ ಸೈಡ್ ಮೋಡ ಆತನು ಒಂಜಿ ಸೈಡ್ ಫುಲ್ ದುಮ್ಮುಂಡು ಅಂಚ ಅದು ಪೊಡಿಯೆಲ್ಲ ಹಾಕೊಂಡು ಬರ್ಸ ಬರ್ಪಂಡು ಅದಂದು ಬಾನೋಡು ಮೋಡ ತುಲೆ ಏತ್ತು ಕಪ್ಪು ಕಪ್ಪ ಆತಂಡು ಪೇಂಟಿಂಗ್ ದಲ್ಕ ತೋಜೊಂದಿತ್ತಂಡು ಒಂಜಿ ಕಡೆ ಇಟ್ಟು ತೂವರೆ ಪೊರ್ಲುಲ ಒಂದಿತ್ತನು ಕೊಡೊಂಜಿ ಕಡೆ ಎಂಕ್ಲಿ ಪೊಡಿಯೆಲ್ಲ ಒಂದಿತ್ತನು ಚಂಡಿ ಆಪನದ ಅನ್ನ ಪಂದು ಬೊಕ್ಕ ಮುಲ್ಪದ ನೇಚರ್ ತುಲೆ ಏತು ಪೊರ್ಲುಂಡೊಂದು ನೆಟೆ ಪೂರ ಡೆವಲಪ್ಮೆಂಟ್ ಆವೊಂದುಂಡು ರೋಡ್ ಪೂರ ಅಗೆಲ ಮಲ್ತೊಂದುಲ್ಲೇರು ಎಂಕುಲು 10 ದಿನ ದುಂಬು ತೂತಿ ನಲ್ಕ ಇತ್ತೆ ಇಜ್ಜಿ ಪೂರ ಚೇಂಜ್ ಆತನ್ ನೆಟೆ ಪೂರ ಅಂಚಾದ ಯಾನೊಂದಿನ ಪೂರ ಕ್ಯಾಪ್ಚರ್ ಮಲ್ತೊಂದುಲ್ಲೆ ಎರೆ ಗೊತ್ತು ನನ್ನ ಫ್ಯೂಚರ್ಡ್ ದಾದ ಚೇಂಜಸ್ ಪೂರ ಬರ್ಪುಂಡು ನೆಟೆ ಪಂದು ಒಂದು ಕಿನ್ನಿಗೊಳ್ಳಿದ ಫೇಮಸ್ ಪಾಂಪೆ ಕಾಲೇಜ್ ಬೊಕ್ಕ ಅಂಚಿಡ್ ತಿರ್ತುಡು ಹೈಸ್ಕೂಲ್ ಉಂಡು ಮಸ್ತ್ ಮಲ್ಲ ಉಂಡು ಒಂದು ಶಾಲೆ ಬೊಕ್ಕ ಕಾಲೇಜ್ ನಮ್ಮ ಇತ್ತ ಕಿನ್ನಿಕೊಳ್ಳಿ ಸಿಟಿ ಆಲ್ಮೋಸ್ಟ್ ರೀಚ್ ಆಯ ಒಂದು ಕೊಡಂಜಿ ಫೇಮಸ್ ಕಾಲೇಜ್ ಮಲ್ಪದ ಬೊಕ ಅಗಲ್ನನೆ ಚರ್ಚ್ಲು ಉಂಡು ಬಾರಿ ಪೊರ್ಲುಂಡು ತೂವರೆ ಬೊಕ ಕೂಡ ಹಾಸ್ಪಿಟಲ್ ಉಂಡು ಅಗಲ್ನನೆ ಬರಿ ಬರಿಟೆ ಉಂಡು ಪೂರ ನಿಗುಲ್ ತೂವಲಿ ಯಾನ ನಿಗ್ಲೆಗ್ ಕಿನ್ನಿಗೊಳ್ಳಿ ಸಿಟಿ ಎಂಚ ತೋಜುಂಡು ಪಂದ ತೊಜಪಾವೆ ಮಸ್ತ್ ಡೆವಲಪ್ ಆತುಂಡು ನಮ್ಮನ ಕಿನ್ನಿಗೊಳ್ಳಿ ಊರು ಬೊಕ್ಕ ನನ್ನೆಲ್ಲ ಫ್ಯೂಚರ್ಡ್ ಮಸ್ತ್ ಡೆವಲಪ್ಮೆಂಟ್ ಆರೆ ಸಾಧ್ಯ ಉಂಡು ಅಂಚದಿಪ್ನಾಗ ಎಂಕೊಂದು ಮೆಮೊರಿನ ಕ್ಯಾಪ್ಚರ್ ಮಲ್ಪರೆ ಎತ್ತಂಡು ಯಾನ್ ಕಂಪೇರ್ ಮಲ್ಪೆ ನನ್ನ ದುಂಪೋದು ದುಮ್ಮಿ ಎಂಚ ಎತ್ತಂಡು ನನ್ನ ಎಂಚ ಆಪುಂಡು ಪಂದು ತೂನ ಖುಷಿ ಆಪುಂಡು ಅದಾಗ ಮೂಲ್ ನಮಕ್ ಬೋಡಾಪಿನ ಪೂರಲ ವ್ಯವಸ್ಥೆ ಉಂಡಿತ್ತೆ ಮಸ್ತ್ ಹೋಟೆಲ್ಸ್ ಆತುಂಡು ಬೇಕ್ರೀಸ್ ಉಂಡು ಬೊಕ್ಕ ಬ್ಯಾಂಕ್ ಕಾಲೇಜ್ ಸ್ಕೂಲ್ ಹಾಸ್ಪಿಟಲ್ ಮೆಡಿಕಲ್ ಪೂರಲ ಉಂಡು ನೆಟೆ ಮಾತ್ರ ನಮ್ಮನ ಇಲ್ಲೊಂಚೂರು ಉಲಾಯ ಆಯ್ನಿರ್ದಾಸ್ಟ ಅದು ಒಂಚೂರು ಟ್ರಾವೆಲ್ ಮಲ್ಪಡ ಆಪುನ ಒಂಜಿ ಕಿನ್ಯ ಬಂಗ 2 ಕಿಲೋಮೀಟರ್ ನಮಕ್ ಡಿಸ್ಟೆನ್ಸ್ ಬೂರುಂಡು ರಿಕ್ಷೋಡ್ ಬತ್ತದು ಪೋಲಿ ಬೊಕ್ಕ ನೆಟೆ ಪೂರಲ ವ್ಯವಸ್ಥೆ ಉಂಡು ಇನಿಕೋಡೆ ನಮಕ್ ಹೋಮ್ ಡೆಲಿವರಿ ಫೆಸಿಲಿಟಿಲ ತಿಕ್ಕೊಂಡು ಮುಲ್ಪ ಲಜೀಜ್ ಪನ್ಪಿನ ಒಂಜಿ ತಿನ್ಪಿನ ಒಂಜಿ ಉಂದುಂಡು ರೆಸ್ಟೋರೆಂಟ್ ಉಂಡು ಅವ್ಲು ಪಿಜ್ಜಾ ಬರ್ಗರ್ ಫಾಸ್ಟ್ ಫುಡ್ ಐಟಮ್ಸ್ ತಿಕ್ಕೊಂಡು ಸೊ ಅಗಲ್ನ ಜಿಪ್ಸಿ ಪನ್ಪಿನ ಒಂಜಿ ಸಿಸ್ಟಮ್ ಉಂಡು ಅಗುಲ್ ನಮಕ್ ಫ್ರೂಟ್ಸ್ ಬೊಕ್ಕ ಬೆತೆ ಬೆತೆ ಹೋಟೆಲ್ಸ್ಡ್ ಏನ ತಿಂಡಿ ಬೋಡವು ಕನ್ಪಾವೆರು ವಾಟ್ಸಪ್ದ ತ್ರೂ ಅಗುಲೇಗ್ ನಮಕ್ ಕಾಂಟ್ಯಾಕ್ಟ್ ಮಲ್ತು ನಮಕ್ ಏನ ಬೋಡಾಗ್ಲಿಗೆ ಇನ್ಫಾರ್ಮ್ ಮಲ್ಪೋಡು ಕಿನ್ನಿಗೊಳ್ಳಿಡ್ ಎನ್ನ ಹಸ್ಬೆಂಡ್ನ ಒನ್ ಆಫ್ ದಿ ಫೇವ್ರೆಟ್ ರೆಸ್ಟೋರೆಂಟ್ಗೆ ಬತ್ತ ಎಂಕುಲು ಹೋಟೆಲ್ ಪಂಚಮಿ ಪನ್ಮೂಲಿ ಎಡ್ಡೆ ಐಟಮ್ಸ್ ಪೂರ ತಿಕ್ಕೊಂಡು ಯಾನ್ ಗೋಲಿ ಬಜೆ ಆರ್ಡ್ರ್ ಮಲ್ತೆ ಬೊಕ ಆರ್ ದೈ ವಡ ಆರ್ಡ್ರ್ ಮಲ್ತೇರು ವಾರ ಫೇವ್ರೆಟ್ ಬನ್ಸ್ಲ ಆರ್ ಆರ್ಡ್ರ್ ಮಲ್ತಿತ್ತೇರು ಒಯ್ತೆ ಕುಕ್ಕುದ ಸೀಸನ್ ನಂಚದ್ ಕುಕ್ಕುದ ಮಿಲ್ಕ್ ಶೇಕ್ಲ ಪರಿಯ ಭಾರಿ ಟೇಸ್ಟಿ ಫುಡ್ಸ್ ಪೂರ ಮಲ್ಪೇರು ಮಕ್ಕಳು ಕಂಜಿ ಒಂಚೂರು ಮಲ್ಲ ಆತಂಡು ಬಟ್ ಇತ್ತೆ ಈಗ ಪಿದೆ ಪೂರ ಬುಡುಪುಜೇರು ಬಾಲೆನೆ ತೇತ್ ಪಂಡಲ್ಲ ತುಲೆ ತೂಪಿನ ತುಲಗೆ ಏನಾ ಬಾಬು ಕಿನ್ಯಂಜಿ ಬೈತ ತುಂಡುನ್ ಬಾಯಿಡು ದಿಯೊಂದು ತೂಪಿನಿ ನಾ ತಿನ್ಪಿನ ತುಲಗೆ ಏನ ಬಾಬು ಬೈ ತಿನ್ಪಿನಿ ನಾಚಿಗೆ ಅಣ್ಗೆ ಬೈ ತಿನ್ಪಿನ ಬಾಬು ಏ ಬಾಬು ಇಂಚಿತಲ್ಲ ಏನ ಬೈ ತಿನ್ಪಿನಿ ಎಡ್ಡೆ ಬಾಬು ಬೈ ತಿನ್ಪಿನಿ ಐಕ್ಲೆಗ್ಲ ಅರ್ಥ ಆಗ್ಬಿಡು ತುಲೆ ತೂಪಿನಿ ತಿನ್ನ ಟಾಟಾ ಪೊಸ ತತೆ ಅಂಚದು ಕಿದೆತ ಪೂರ ನಮ್ಮನ ಕಟ್ಟದ ಪೂರ ಅಂಡ್ಲ ಆಯ್ಕ ಶೋಗಳು ಕಟ್ಟದೇರು ನೆಟೆ ಪೆತ್ತ ಪೂರ ಕಟ್ಟರೆ ಬೊಡಿತ್ನತ್ ಜಾಗುಂಡು ಬೊಕ ಅಲ್ಪ ಕಂಜಿ ಅಲ್ಪಲೆ ಕಂಜಿಗ್ಲ ಕೋಂಡುಡು ಕಟ್ಟದೇರು ಬೊಕ ಮಿತ್ತು ಪೂರ ಬೈದಿವರೆ ಬೊಗತುಲೆ ಅವು ಅಲ್ಪ ಲೈಟ್ ತೋಜೊಂದುಂಡತೆ ಅಲ್ಪ ನಮ್ಮನ ಕಿಚನ್ ಅಟಿಲ್ದ ಕೋಣೆ ಒಂದು ಸ್ಟೋರ್ ರೂಮ್ ನೆಟೆ ಪೂರ ಬೊರ್ಚಾಂದಿನ ಪೂರ ವಸ್ತ್ ನಮಕ್ ಓ ಪೂರ ಬೊಡ್ಚಿ ಅಗತ್ಯ ತಂತಿನ ಬಾಜನನ ಪೂರ ನೆಟೆ ಪೂರ ದೀತೆರ್ತುಲೆ ಬೊಕ ಡೈರೆಕ್ಟ್ಲಿ ಕಿಚನ್ ಅಡ್ದೆ ಬರ್ಪಿನ ವ್ಯವಸ್ಥೆ ಕಿದೆಕ್ ಚಂಡಿ ಆದ್ ಸುತ್ತ ಅದು ಅಂಚಿಡ್ ಬರ್ಪಿನ ಅಗತ್ಯನೇಜಿ ಸೀದಾ ನೆಟೆಡ್ ಬತ್ತಂಡು ಕಿದೆಕ್ ಪೋಂಡು ಸೊ ಒಂದೊಂಜಿ ಬಾರಿ ಲೈಕ್ ದ ಸಿಸ್ಟಮ್ ಬೊಕ ಪೆತ್ತಲೇಗ ಅಂಚಿಡ್ದು ಕೊನೊಂಡಾಂಡು ಒಂದು ಲಾಯ್ಕ್ ಆ್ಯಕ್ಚುಲಿ ಚಂಡಿಯ ಒಂದು ಜನ ಕೆಲವು ಕಿದೆ ದೂರ ದೂರ ಪುಣತೆ ಬೊಕ ಒಂದು ಎಕ್ಸ್ಟ್ರಾ ಬಾತ್ರೂಮ್ ಟಾಯ್ಲೆಟ್ ಬಾತ್ರೂಮ್ ಉಣ್ಣೆಟೆ ಗೆಸ್ಟ್ ನಗುಲು ಪೂರ ಬತ್ತೆಡ್ಡ ಒಂದು ಬೊಕ್ಕ ಒಂದು ಟೆರೆಸ್ ಮಿತ್ತೋಪಿನ ನೆಟಲ್ ಒಂಚೂರು ಎಕ್ಸ್ಟ್ರಾ ಸ್ಪೇಸ್ ಉಂಡು
ಮಿತ್ತು ಕನಕ್ ಬೋಡಂಡ ಕನಕನ ಸ್ಟಾಕ್ ಮಲ್ತದಿಯೋಲಿ ನೆಟೆಲ್ಲ ಏನಲ್ಲ ಇಂಚೆತ್ತೆ ನಾನೇ ಮಾಡಲ್ಪುರದ ಅಲ್ಲ ದಿಯೋಲಿ ಬಟ್ ಇಟ್ಟದಲ್ಲಿ ದೀತು ಚೇರ್ ಬಾರಿ ದ ಸ್ಪೇಸ್ ಚಿಲ್ ಮಲ್ಪರೆ ಕುಲೋನರೆ ಮಸ್ತ್ ಕೂಲ್ ಉಂಡು ನೆಟೆ ಉಲಾಯ್ಡ್ ನಮ್ಮನ ಉಲಾಯ್ಡ್ ಅಂಡ ಎಂಚ ಟೆರಸ್ ದೆಲ್ಲಾಡಂಡ ಬೆಚ್ಚ ಆಪುಣತೆ ಕಾಂಕ್ರೀಟ್ ದ ಟೆರಸ್ ಸೊ ಸೀಲಿಂಗ್ ಪೂರ ಮಸ್ತ್ ಹೀಟ್ ಆಪುಂಡು ಉಂದಾಂಡ ಒಡಿಲ್ದ ಮಾಡು ಈತ್ ಲಾಯ್ಕ್ ಆಪುಂಡು ಪಂಡ ನೆಟೆ ಟೈಮ್ ಸ್ಪೆಂಡ್ ಮಲ್ಪರೆ ಚೂರ್ಲ ಬೆಚ್ಚ ಸೆಕೆಂದೆ ಗೊತ್ತಾಪುಜಿ ಲಾಯ್ಕ್ ಕುಲೋನ ನೆಟೆ ಕೊಂಚಂದು ತಿಕ್ಕುಂಡು ಮಣ್ಣದ ಉಂದೆಟ್ ಅಂದೆ ಏತ್ ಕ್ರಿಯೇಟಿವ್ ಉಲ್ಲೆರ್ ಬಂದ ಹಿಂಗೆ ಗೊತ್ತುಜಿ ಒಂದು ಏರ್ ಮಲ್ದಿನಿ ಅಮ್ಮನ ಮಾಮನ ಗೊತ್ತುಜಿ ಮಣ್ಣಿನ ಮುದ್ದೆ ಅಗರ್ಬತ್ತಿ ದಿವರೆ ಮಲ್ದಿನಿ ಹ್ಯಾಂಡ್ ಮೇಡ್ ಪ್ರಾಡಕ್ಟ್ ಭಾರಿ ಶೋಕ್ ಉಣ್ಣತೆ ಕ್ರಿಯೇಟಿವ್ ಆದ ಮಲ್ದೇರ್ ಎಂಕುಲ್ ಪಿದಾಡೊಂದುಲ್ಲ ಐತೆ ಗುಜರಾತ್ಗೆ ರಾತ್ರಿ ಐತೆ 2 ಗಂಟೆ ಒಂಬತ್ತನ ಒಲಿತೆ ಬಸ್ ಇಟ್ಟು ಹೋದು ಬೊಕ ಟ್ರೈನ್ ಪತ್ತು ನಂದಜಿ ಸೊ ಹೋಯ್ ಫೈನಲ್ ನಮ್ಮ ಪಿದಾಡೊಂದುಲ್ಲ ದಾಲ ಪಂಡ್ರಂಡ ದೊಡ್ಡ ಬರ್ಪೆ ಅಮ್ಮ ಟಾಟಾ ಬೆಡ್ಗೆ ಪೂರ ಬಂದೋಬಸ್ತ್ ಮಲ್ತೊಂದುಲ್ಲೆರೆನ್ನ ನೆಟೆ ಪೂರ ದಾದ ನೆಟ್ಟೆ ವೈರಸ್ ಉಂಡುಗೆ ಓಕೆ ನೆಟೆ ಪೂರ ದೀತೆರು ನಮಕ್ ಒಂಜಿ ಗೆತ್ತುಂಡಾಂಡ ಇಟ್ಟಿತ್ತೆ ಮೇರೊಂಜಿ ಗೆತ್ತಾರೆ ದಾದ ಪೂರ ಪತ್ತೊಂ ಪೋಲೆ ಇಲ್ಲ ಗೊಂದೇನ ರಡ್ಡು ಉಂಡದ ಬೊಗು ಏನೊಂಜಿ ಕಂಬುಲಿ ತಲ್ಕೊಂಡೆಟ್ಟೆ ಅವು ತುಜಿ ಪಲ್ಲೆಗೆ ಹೆಂಗಿದೆ ಕನ್ಫ್ಯೂಷನ್ ಉಂಡು ಮುಂದಿತ್ತೆ ಪಾಡ್ರೆನಾತು ಪುದೆ ಪುನನ ಗೊತ್ತುಜಿ ಅಂಚದು ಇತ್ತೆ ಮೇರ್ ಬಂಪೇರು ಒಂದೇನು ಮೇಯ್ಕ್ ಪುದೆ ಪೊಂಡ್ರೆ ಆಪುಜಿಗೆ ಮೇಯ್ಕ್ ಪುದೆ ಪೊಂಡ್ರೆ ಒಳ್ಳಿ ಬಣ್ಣತೀರು ಒಂದು ಮೇಯ್ಕ್ ಪುದೆ ಕೊಂಡ್ರೆ ಆಪುಜಿ ಅಂದ್ ಅವು ಇತ್ತೆ ನಮ್ಮನ್ನ ಬರಿಟ್ ಕುಲ್ದೇರ ಆರು ಪಾಡ್ದೇರ ಅಂಚನೆ ಫುಲ್ಲು ಪೋಡಿಗೆ ಆಗ್ಬಿಟ್ಟು ನಾವ ಮತ್ತೆ ರೆಡ್ ಸರ್ಕಸ್ ಮಲ್ತೊಂದೇಲು ರಡ್ಡ್ ಕಾರ್ಡ್ ಸಮ ಎಂಗೆಡ್ಡೆ ಸರ್ವಿಸ್ ಬೋರ್ಡು ಓಕೆ ತಲೆಂಬುಲುಂಡು ಲಾಯ್ಕ್ ಅದ ಸಿಸ್ಟಮ್ ಪೂರ ಲಾಯ್ಕ್ ಉಂಡು ಆ್ಯಕ್ಚುಲಿ ಮಧ್ಯಾಹ್ನ ಪೂರ ಬಂದಿತ್ತು ಕೊರೋನಾದ ಟೈಮಲ್ಲಿ ಪೂರ ಎದೆಗೆ ನಂದು ಪೂರ ಕೊರೋನ ಇತ್ತು ಜೇರು ಇದಕ್ಕೆ ಕೂಡ ಸ್ಟಾರ್ಟ್ ಮಲ್ದಿರ ಅಂಚದ್ AC ದೈಟ್ ಬರ್ಪಿನಾಗಲೇಗ ಆರಾಮುಡು ಬರೋಲಿ ತೊಂದರೆ ಇಜ್ಜಿ ಲಾಯ್ಕ್ ಫೆಸಿಲಿಟಿ ಕೊರೋಣ ಒಂದುಂಡತೆ ಟರ್ಕಿಶ್ ಡೆಸರ್ಟ್ ಮಸ್ತ್ ಟೈಮ್ ಹಿಡ್ದಿಂಚಿ ಟ್ರೈ ಮಲ್ಪಡ್ ಬಂದು ಆಸೆ ಎತ್ತುಂಡು ಅಂಚದ ನನ್ನ ಹಸ್ಬೆಂಡ್ ಎಂಕ ಸರ್ಪ್ರೈಸ್ ಕೊರಿಯರ್ ವರಾನೆ ಎಂಕುಲಿತ್ತೆ ಬಕ್ಕಲಾವ ಟೇಸ್ಟ್ ಮಾಡ್ತಾನಲ್ಲ ಟರ್ಕಿಶ್ದ ಸ್ವೀಟ್ಸ್ ಉಂಡು ಮಸ್ತ್ ಟೈಮ್ ಹಿಡಿದು ಹಿಂಗೆ ಆಸೆ ಇತ್ತು ಟ್ರೈ ಮಾಡ್ಬೋದು ಮತ್ತೆ ಫೈನಲಿ ಕಂತೀರ ಮ್ಯಾಂಗ್ಳೂರ್ದು ಇತ್ತೆ ಟ್ರೈನ್ ಎಂಬುದು ಟ್ರೈ ಮಾಡ್ತಾನಲ್ಲ ಮಸ್ತ್ ಲಾಯ್ಕ್ ಒಂದೊಂದು నేను ಫಸ್ಟ್ ಟೈಮ್ ಟ್ರೈ ಮಾಡ್ಕೊಣ ಸೊ ಎಂಕ್ ತೊಂದು ಇಷ್ಟ ಮಸ್ತ್ ಇಷ್ಟ ಮೇರೆಕ್ಕೆ ಹಿಂಗೆ ಮೇರೆ ಇಂಚ ಈತ ತಿಂಡರತ್ತ ಟ್ರೈ ಮಾಡ್ಬೇಕು ಬಂದು ನೆಟ್ ರಡ್ಡು ಪೀಸಸ್ ಆಲ್ರೆಡಿ ಬುಳುಕಾಡು ಒಂಚೂರು ಒಂದು ಸೇವ್ದ ಓಕೆ ಒಂದು ಸೇವ್ದದ ಫೈನಲಿ ಬಂದಾಡು ಒಂದಲ್ಲ ಆತು ಸ್ವೀಟ್ ಇತ್ತು ಒಂದು ಎಂಡಾಟ ಹಾಕೊಂಡು ಪಫ್ದ ಮಿತ್ತು ಪೂರ ಲೇಯರ್ ಒಪ್ಪಡದ ಅಂಚುತ್ತಿನ ಲೇಯರ್ ఒక ಉಲಾಯ್ಡ್ ಫಿಲ್ಲಿಂಗ್ ಒಂದೇ ಯಾವ್ದು ಕೂಡ ತಿನ್ಯತ ಪುಣ್ಯಾತ್ಮೆ ಒಂದು ಪಿಸ್ತಾಚಿಯೋ
ಗುಡ್ ಮಾರ್ನಿಂಗ್ ಮಾತಾರಿಲ್ಲ ഞാനിತ್ತೆ ಲಕ್ಕಿ 7 ಗಂಟೆ ಅಂಡು ಎಡಮ ಮುಕ್ಕಲ ಒಂದು ಬತ್ತಂಡು ಮಿತ್ತಡಿ ಈತ್ ಚಲಿಯ ಒಂದಿತ್ತು ಮನ್ನಾಗ ಪಂಡ್ರೆ ಸಾಧ್ಯಜಿ ಆ ಚಲಿಯ ಒಂದಿತ್ತು ನೆಲ ಕಂಬಳಿಲು ಕೊಡ್ದಿರ್ತಾರೆ ಅಣ್ಣಲ್ ಮಸ್ತ್ ಚಲಿಯ ಒಂದಿತ್ತು ఒక ఇతని చా బత్తను చా ఏంటంటే ఈ పరుగు చూడ ಸೊ ಯಾನ್ ಚಾ ಬರ್ತಾರೆ ಬಡ ಒಂದು ನಮ್ಮ ಓನ್ ಮುಟ್ಟಿರುತ್ತೆ ನಮ್ಮ ರತ್ನಗಿರಿ ಮುಟ್ಟಿಯಲ್ಲಿ ಮೂರು ಕೂಲಿಲ ತೆಗೆದಿದ್ವಿ ಕೂಲಿ ತೆಕ್ಕರನ್ನ ಬ್ರಷ್ ಅವಲೇ ಬಿಡ್ಬೋದು ಅವ್ರ ಬ್ರಷ್ ಅವಳು ಬಿಡ್ದು ಇದೆ ಬೊಕ್ಕ ಫೇಸ್ ವಾಶ್ ಪೂರ ಒಂದು ಅಂಡಲ ಬಿರೆಲ್ಲಡೆ ದೆಕ್ಕೆ ನಮ್ಮ ಊರ್ದು ಪೂರ ಎಂಚದೆ ಕೊಂಚನ್ ದೆಕ್ಕೆ ಚಾ ಬರ್ಪೇರ ಪರಪ್ಪ ಜಿ ಕಳ್ಳ ತಿನ್ನೊಂದುಂಡು ಮೆಲ್ಲ ಮೆಲ್ಲ ಕಾಣೆ ಕಾಣೆಲ್ಲ ತೀಪೆದ ರೆಸಿಸ್ಟ್ ಆಪುಜದ ಟ್ರೈನ್ ಹಿಡ್ಕೊಂಡಿಪ್ಪನಾಗ ಇಂಕ್ ಎಂಚಿನ ಪೂರ ಇನ್ನು ಕ್ಯಾಪ್ಚರ್ ಮಾಡ್ತಾರೆ ಆಪುಂಟು ಕ್ಯಾಂಡಿಗ್ಲೆ ತೋಜಪ್ಪ ಒಂದು ಹೋಗಿದ್ವೆ ಕೊಂಚ ವಿಷಯ ಪನೆಗಳು ಡೈರೆಕ್ಟ್ಲಿ ವಾಪಿ ಪೋಪುಲೆ ಹಿಡಿತ ಬಟ್ ಏನು ಅನ್ಪನಿ ಮೇರು ಬಿಸಿ ಉಳ್ಳೇರು ಮೇರು ಫೋನ್ ಫೋನ್ ಪತ್ತೊಂದುಂಡತೆ ಫೋನ್ ಹಿಡಿದ ಅದನ್ನ ತಗೊಂಡುಳ್ಳೇರು ಏರ್ಲೇರು ಫೋನ್ ಹಿಡಿ ಎಂಕಲ ತೋಜಪ್ಪಾಲೆ ಓಕೆ ಹಾಂ ದಾದನ್ ರೀಸನ್ ದಾದೈತಿ कि नमक दाएगी टिकट टिकट चेक करना ओके इतने नमक बहुत बॉम्बे डालते हैं वैसे टाइम पता होगा ಬೊಕ್ಕ ಇಂಕುಲಿತ್ತೆ ದಾದರಡ ಜಗ್ತದ ಅಲ್ಲಿ ತರದು ಕೂಡ ನೀ ಟ್ರೈನ್ ಪತ್ತ ಹೋಪಿನ ಪ್ಲಾನಿಂಗ್ ಇದೆ ಗೊತ್ತುಜಿ 7 ಗಂಟೆ ಟ್ರಾವೆಲಿಂಗ್ ನಮ್ಮನ 18 hours ಆಗುಂಡೆ ಆತ ಬಂಗ ಬರೋಡು ಊರುದ್ದು ಗುಜರಾತ್ ದೂರು ಬರೋಡಣ್ಣ ಆತ ಬಂಗ ಬರೋಡ ಆಪೋನ್ ಅಂಚದಲ್ಲಿ ಡೈರೆಕ್ಟ್ ಟ್ರೈನ್ ಉಂಟು ಡೈರೆಕ್ಟ್ ಟ್ರೈನ್ ಟಿಕೆಟ್ ತೆಗಿಸಿದ ತತ್ಕಾಲ ಬಾಂಬೆಗೆ ಕೂಡ अच्छा इले मध्य मध्य तिक्कोंदिप्प मेर दादन मस्त लेजी उल्ले इनी कोडंडते मेरेन तुद ಎಂಕಲ मस्त लेजीनेस फील आव ಮೂಲೆ ತೆಂಕಲು ಮುಟ್ಟುದ ಮೇರ್ ಜೈದ್ ಇರ್ತಿರ್ತ ಎಂಕ ಚಪ್ಪರ ಕೋಡಿಗೆ ಅನ್ನಂಡು ಐತು ಉಲೈ ಮಿನಿ ಪೂರಿಯಡ ಎಂಗ್ ಯಾಪಲಂಜಿ ಪೋಡಿಗೆ ಅವು ಗುರಿಯುಂಡತ ಬಾಯನ್ ತುನ್ನ ಕೋಡಿಗೆ ಆಪು ನಿಂಗೆ 12 ಗಂಟೆ ಅಂಡು ಟೈಮೇ ಪೋಂದಿಜಿ ಟ್ರೈನ್ ಹಿಡ್ಕೊಳ್ಳುಂಡ ಬೊಕ್ಕ ಕುಲೊಂದು ದಾದ ಕ್ಯಾಪ್ಚರ್ ಮಾಡ್ಬೋದು ನಿಂಗಲ್ಲಿ ತಿಕ್ಕೊಂಡ್ಲೆ ಜೆಡ್ ವಸ್ತು ಪೂರ ಒಂಜಿ ಸ್ಟೇಷನ್ ಹತ್ತಿರ ಬತ್ತೆ ಜತ್ತೆ ಬಂಜಿ ಪೂರ ಕಟ್ಟಪಾಡ್ದಿನಲ್ಲಿ ಕಾತನೆ ಅನ್ನ ಇರ್ಲ ಅಂಚಾತನ ಏಸಿಡದ ರಾತ್ರಿ ಜೀನ ಚಳಿ ಅಂದಿತ್ತೀನಿ ಅವು ಯಾನ್ ಮಿತ್ತು ಜೀದಿನ ತಮ್ಮಿ ಮಿತ್ತು ತೆಡ್ಜಿದ್ದೀನಿ ಐಟು ಏಸಿದವು ವೆಂಟಿಲೇಟರ್ ಅಲ್ಪನೆತ್ತಿ ನಾವು ಮೋನೆಗೆ ಬೀಜ ಹೊಂದಿತ್ತು ನನ್ನ ಗಾಳಿ ನಾನು ಅವರ ಎಣ್ಣೆ ಮತ್ತೇಳು ಬೇರೆ ಲಕ್ಕದ ಯಾನು ಆರ್ನ ಒಂದು ಚೆಪ್ಪನ ಅದು ತಿರ್ತದೆ ಹೆಜ್ಜೆ ಇದ್ದಿದ್ದೆ ಬಟ್ ಬೊಕ್ಕ ನಿದ್ರೆಲ್ಲ ಬರೋದಿತ್ತು ಬೊಕ್ಕ ನಾನು ಮಲ್ಲೆಜಿ ಸೈಯರ್ ಫುಲ್ಲು ಕೊಟ್ಟಪಾಡು ಜೊತ್ತಿದ್ದೆ ಕಿನ್ಯ ಸುತ್ತ ತಲ್ಕೊಂಡು ಏರ್ನ ಮಂಡ ದರ್ಪನ ಸೇಫ್ಟಿ ಪೂರ ತೀರ್ತೆ ಪಾಡ್ದೆ ಸದರ್ನ್ ರೈಲ್ವೆಗೆ ಹೋಯ್ತಂಜಿ ಮಲ್ಲ ಕಾಮಿಡಿ ಅಂಡ ಅದೊಂದು ಪನ್ಪರ ಏರ್ ಈದ್ ಕನ್ಪದಿನ ದಾಲ್ ಕಿಚಡಿ ಅದ ನಾರ್ಮಲ್ ತಿಂದಕ್ಕೆ ಯಾನ್ ಆರ್ಡರ್ ಮಲ್ದಿನ ಬಟರ್ ಚಿಕನ್ ಬೈದನ್ ಇರೋದಾನಿ ಬತ್ತುಜಿ ಆನ್ಲೈನ್ ಆರ್ಡರ್ ಮಲ್ದಿಂತ ಇರು ಆನ್ಲೈನ್ ನಮಗೆ ಎಡ್ಡಾನಿ ಕಾಸು ಕೊಡ್ತು ಜಾ ಕಾಸು ಮಿನಿ ಕಾಸು ಕೊಡ್ತು ಒಂದ್ಸರಿ ಕಾಸು ಕೊಡ್ತಿದ್ದೆ ನಾವು ಬೈದಿನಿ ಅಂಚ ಎಕ್ಸ್ಪೀರಿಯನ್ಸ್ ಆತನ ನಮ್ಮ ಎಕ್ಸ್ಪೀರಿಯನ್ಸ್ ಮನುಷ್ಯ ತುಕ ಏನೇನು ಅಲ್ಲೇ ಇತ್ತ ಕಾಸು ಆರ್ನ ಒಣಸ್ ಬೈದು ಜಾ ಇತ್ತ ಕಾಸು ಕೊರ್ರೆ ರೆಡಿ ಮಲ್ದಿ ಇತ್ತೇರು ನನ್ನ ಏನು ಅಗುಲೆ ತಿನ್ಪೆರಡವೇನ ಆನ್ಲೈನ್ ಅಂಚ ಕೆಲವು ಓಕೆ ಏತೊಂದು ಆತ ಮುಗಿ ಏತೊಂದು ಎಂಗಳಿತ್ತ ದಾದರ ಜತದು ಕುಡೋನಿ ಟ್ರೈನ್ ಹಿಡ್ಕೊಂಡಿಯ ಒಂದು ಸೀದಾ ವಾಪಿ ಪೋಪಣೆ ನನ್ನ ಡೈರೆಕ್ಟ್ ವಾಪಿ ಪೋಪು 9 ಗಂಟೆ ಮುಟ್ಟೋಗೆ ಇತ್ತ ಆ್ಯಂಡ್ 3 ಗಂಟೆ
ಯಾನ್ ಅಲ್ಪ ಟ್ರೈನ್ ಜೈದುಜಿ ನಮ್ಮನ ಊರುಡು ಬೈದಿನ ಟ್ರೈನ್ ಜೈದುಜಿ ಮೇಲೆ ಕೋಡ್ಪರ ಸ್ಟಾರ್ಟ್ ಮಾಡ್ತಾರವ ಇಂಚೋಪುಣ ಅಂಚೋಪುಣ ಅಂತ ಒಂದು ಫೋಟೋ ಕೆತ್ತೋದಿಲ್ಲ ವಿಡಿಯೋ ಕೆತ್ತೋದಿಲ್ಲ ಏನೋ ಟ್ರೈನ್ ಮಿಸ್ ಆಪುನ 9 ಮಿನಿಟ್ಸ್ ತಿಂಗಾలి ಅಂದಿರ ಏನ ಪನ್ನಿ ಅಲ್ಪೋದು ಕೋಡಿ ಕತ್ತದೆ ಈ ಸೀರಿಯಲ್ ಕೆತ್ತೋನ ಜಾ ಐ ಥಿಂಕ್ ಫಸ್ಟ್ ಕೋಡಿಯಾದ ಬನದ ಪನ್ನಿ ಬೋಕೈ ಪಂಡಾಡ ಈ ಅರ್ಥ ಅಲ್ಪದ ಜನ ಮಸ್ತ್ ಉಲ್ಲೇರು ಅಂಚೆಂಚನ್ ಕೋಡ್ಪಾಯ ನೆಡ ಬಣ್ಣದ ಆಲೆ ಜಂಗ್ಲೆ ಸೀಟ್ಲ ತಿಕಂಡ ಐಕಡ ರಶ್ ಲೆಜಿ ಸೀಟ್ ನಮ್ಮನೆ ಬುಕಿಂಗ್ ಅಲ್ಲಿ ಅವೆ ರಶ್ ಲೆಜಿ ಆರಾಮಡ್ ಬತ್ತ ಹುಲಿಯ ನನ್ನ ಕೂಪೆನ್ ಅದೇ ನಂದಲ ಉಂಡ ಬಲ್ಪರೆ ಐಗಂಟೆ ಬಂದಿದೆ ಮುಟ್ಟೊಂದು ಸೊ ನಿಗ್ಲೆ ನನ್ನ ಮೋಸ್ಟ್ ಪ್ರಾಬಬ್ಲಿ ನಾನು ಇಲ್ಲ ಪೋದೆ ತಿಕ್ವ ಫ್ರೆಶ್ ಅಪ್ ಆದೆ ತಿಕ್ವೆ ಉಪ್ಪು ಲೆಗನೆ ಟೆಂಕ್ ಉಂಟು ಹಲೋ ಸೊ ಇಂಕುಲು ರೀಚ್ ಆಯ ಇಲ್ಲ 6 ಗಂಟೆ ರೀಚ್ ಆದಿತ್ತ ಬೈಯಾಗ ಅಂಚ ಡೈರೆಕ್ಟ್ ಇತ್ತು ಎಂಕುಲು ಇರೆ ಬಂದಿತ್ತತೆ ಟ್ರೈನ್ ಎಂಕಲ್ ನೆಂಚಿನ ಇಡೆ ಮುಟ್ಟ ಡೈರೆಕ್ಟ್ ಉಕ್ಕೊಂಡು ಈ ಸರ್ತಿ ಬಾಂಬೆ ಜತ್ತದ ಎಂಕುಲು ಕೂಡ ಟ್ರೈನ್ ಪತ್ತದು ಬತ್ತೀನಿ ಒಟ್ಟು 4 ಟ್ರೈನ್ ಚೇಂಜ್ 4 ಟ್ರೈನ್ ಚೇಂಜ್ ಮಾಡ್ದ ನಮ್ಮ ಒಟ್ಟು ಇಂಕುಲು 3 ಟ್ರೈನ್ ಚೇಂಜ್ ಮಾಡ್ದ ಈ ಸರ್ತಿ ನಿಜ ಎಂಕಲೆ ಒಂಜೇ ಟ್ರೈನ್ ಯಾವುದು ಅಂಚದಿಪ್ ನ ಮಸ್ತ್ ಸುಸ್ತ ಆತಂಡು ಇತ್ತ ಗಂಟೆ ಅಣ್ಣ ಪತ್ತಾರೆ ಒಣ ಸಾಂಡು ಎಂಕುಲು ಬೊಕ್ಕ ಫ್ರೂಟ್ ಸಲಾಡ್ ತಿಂಡ ಇದೇಬೋದು ಬಾದಾಮ್ ಶೇಕ್ ಪರಿಯ ಸೊ ನನ್ನ ಜೆಪ್ಪುಗ ನಿಗ್ಲೆ ತಿಕ್ಕುವ ಬೇಗನೆ ಕುಡಂಚಿ ಹೊಸತ್ ಬ್ಲಾಗ್ಡ್ ಅದನ್ನಟ ಮಾತರೆಗ್ಲ ಶುಭರಾತ್ರಿ ಗುಡ್ ನೈಟ್ ಸಿ ಯು ಟೇಕ್ ಕೇರ್ ಬೈ ಬಾಯ್